ಯಾನ್ಲ ಮೆಗ್ದಿಲೇನಿ ಕುಡ್ಲಗ್ ಪೋಯಿ ಬಂದು ಪಿದಾಡುಂದುಲ್ಲ ದಾದಯ್ಯ ತೂಪುನಿ ಅಂಚಲ ನಿನ್ನಡ ನಮ್ನೆ ಲಿಪ್ಸ್ಟಿಕ್ ಫೌಂಡೇಶನ್ ಮೇಕಪ್ ಪ್ರಾಡಕ್ಟ್ ಪೂರ ಉಂಡು ಎನ್ನಡ ಒಂಜಿಲ ಇಜ್ಜಿಯಾ ಐಕದೇ ಬೇಜಾರು ಮಲ್ತೊನ್ವಾ ಎಂತು ನಮ್ಮ ಕುಡ್ಲಗ್ ಪೋಂದುಲ್ಲತಾ ನಿಕ್ ಬೋಡಾಯಿನ ಬ್ರ್ಯಾಂಡ್ ದ ಎಡ್ಡೆ ಮೇಕಪ್ ಪ್ರಾಡಕ್ಟ್ ಪೂರ ದೇತು ಕೊರ್ಪೆ ಗೈಸ್ ಎಂಕಲ್ ಬೈದಿನಿ ಕಂಕನಾಡಿ ಡೊಪ್ಪುನ ಗ್ಲಾಮ್ಜಿಗ್ ಬ್ಯೂಟಿ ಬೊಕ ಮೇಕಪ್ ಲವರ್ಸ್ ಇತ್ತಂಡ ಇಡೆ ಬರೋಲಿಯಾ ಮುಲ್ಪ ವರ್ತುಂಡ ಇಜ್ಜ ಪಂದ್ ಯಾನ್ ನಿಕ್ಲೆ ಪನ್ಪೆ ಮುಲ್ಪ ತೂನಾನೆ ಖುಷಿ ಆಪುಂಡು ಮೇಕಪ್ ಪ್ರಾಡಕ್ಟ್ ಆಯ್ನಂಚಿನ ಫೌಂಡೇಶನ್ ಲಿಪ್ಸ್ಟಿಕ್ ಐ ಶ್ಯಾಡೋ ಐ ಪ್ಯಾಲೆಟ್ ಇಂಚೆನೆ ಮಾತಲ ಉಂಡು ಬೊಕ ಸ್ಕಿನ್ ಕೇರ್ ಹೇರ್ ಕೇರ್ ಆದುಪ್ಪಡು ನಿಕ್ಲೆ ಬೋಡಾಯಿನ ಬ್ರ್ಯಾಂಡ್ ದ ಮಾತಲ ಈ ಒಂಜಿ ಸ್ಟೋರ್ ಡೆ ತಿಕ್ಕೊಂಡು ಮುಲ್ಪ ಲಕ್ಸುರಿ ಬ್ರ್ಯಾಂಡ್ಸ್ ಆಯ್ನಂಚಿನ ಮೆಬಿಲಿನ್ ಸ್ವಿಸ್ ಬ್ಯೂಟಿ ನೈಕಾ ಲ್ಯಾಕ್ಮಿ ಇಂಚೆನೆ ಮಾತಲ ನಮ್ಮ ಬಜೆಟ್ ಡೆ ತಿಕ್ಕೊಂದುಂಡು ನಿಕ್ಲೆ ಬೋಡಾಯಿನ ಶಾಂಪೂ ಕಂಡೀಷನರ್ ಸಿರಮ್ ಫೇಸ್ ವಾಶ್ ಲೋಷನ್ ಮಾತಲ ಉಂಡು ನೆಕ್ ಮಾತ 10% ಆಫರ್ ದೊಟ್ಟಿಗೆ ಎನ್ನ ಕೋಡ್ RANJ05 ಯೂಸ್ ಮಲ್ತಂಡ ಪಿರ 9% ಆಫ್ ಆಪುಂಡು ಅಂಚೆನೆ ನಮಕ್ ಬೋಡಾಯಿನ ಪ್ರಾಡಕ್ಟ್ ನ ಟಚ್ ಅಂಡ್ ಟೆಸ್ಟ್ ಮಲ್ತದ ಕೊನೋಲಿ ಮುಲ್ಪದ ಆಂಬಿಯನ್ಸ್ ಆದುಪ್ಪಡು ಸ್ಟಾಫ್ ಲ ಎಡ್ಡೆ ಉಲ್ಲೇರು ಬಜೆಟ್ ನಿಕ್ಲೆ ಸೂಟ್ ಆಪನಂಚಿನ ಪ್ರಾಡಕ್ಟ್ ನ ಚಾಯ್ಸ್ ಮಲ್ಪೆರ ಮಸ್ತ್ ಹೆಲ್ಪ್ ಲ ಮಲ್ಪುವೆರು ಮುಲ್ಪ ಪರ್ಚೇಸ್ ಮಲ್ತಂಡ ಬೋಡಾಂಡ ಮೇಕಪ್ ಲ ನೈಲ್ ಆರ್ಟ್ ಲ ಫ್ರೀ ಆದ್ ಮಲ್ಪುವೆರು ಯಾನ್ ಸಿಂಪಲ್ ಆದ್ ಮೇಕಪ್ ಮಲ್ಪಯ ನಿಕ್ಲೆ ತೂವಲಿ ಬಿಫೋರ್ ಬೊಕ ಆಫ್ಟರ್ ಫೈನಲ್ ಆದಿ ಯಾನ್ ದಾದ ಪನ್ಪೆ ಪಂಡ ಇಂದು 100% ವರ್ತ್ ಈ ರೀಲ್ ನ ಇತ್ತೇನೆ ಸೇವ್ ಮಲ್ತದ ಮೇಕಪ್ ಬೊಕ ಬ್ಯೂಟಿ ಲವರ್ಸ್ ನಿಕ್ಲ ಫ್ರೆಂಡ್ಸ್ ಏರ್ಲ ಇತ್ತಂಡಾಕ್ಲೆ ಶೇರ್ ಮಲ್ಪಲೆ ನಿಕ್ಲ ಕಂಕನಾಡಿ ಬೊಕ ಹಂಪನ್ಕಟ್ಟೆ ಉಪ್ಪುನ ಗ್ಲಾಮ್ಜಿ ಸ್ಟೋರ್ ಗು ವಿಸಿಟ್ ಮನ್ಪಲೆ ಅಂಚನೆ ಸುಳ್ಯ ಪುತ್ತೂರ್ಡುಲ ಉಂಡು.